ಹಾಯ್ ಗಾಯ್ಸ್, ವೆಲ್ಕಮ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಮಾತೆಲ್ಲ ಸೌಖ್ಯ ಅನ್ನಿದೆ. ಇನ್ನೇನು ಲಾಗ್ ಮಲ್ತು ಒಂಚೂರು ಲೇಟ್ ಆಂಡು ಕೊಡೆ ಎಲ್ಲ ಲಾಗ್ ಮಲ್ತುಜಿ. ಸೊ ಅಂಚ ಇನ್ನಿ ಲಾಗ್ ಪಾಡ್ದುಜಿ ಅಂಚ ಒಂಜಿನ ಬಿಡ್ತು ಒಂಜಿನ ಲಾಗ್ ಪಾಂಡ ಇತ್ತು. ಡೈಲಿ ಪಾಡೊಂದಿತ್ತದು ಒಂಜಿ ದಿನ ಬಿಡ್ತು ಒಂಜಿನ ಲಾಗ್ ಪಾಂಡ. ಸೊ ವ್ಯೂಸ್ ಎಲ್ಲ ಕಮ್ಮಿ ಆರ್ಪುಂಡು ಅಂಚ ಕೋಡೆ ಲಾಗ್ ಪಾಡ್ದಿತ್ತು. ಇನ್ನಿ ಪಾಡ್ರಗ್ ಲಾಗ್ ಎಜ್ಜಿ ಅನ್ನಡ. ಸೊ ಅಂಚ ಇನ್ನಿ ಮನ್ಪಕ ಬಂದಾಂಡ ಎಲ್ಲ ಎನ್ನ ಪಾಡ್ಕ ಬಂದು. ಸೊ ಇನ್ನು ಬುಡ್ದು ಬುಂಡ ವ್ಯೂಸ್ ಎಲ್ಲ ಕಮ್ಮಿ ಬರೋಂದಿಪ್ಪುಂಡು ಅಂಚ yang kode log man kudu ಬಂದಿತ್ತೆ. ಸೊ ಒಂಜಿ ಕ್ಲಾಸ್ ಇತ್ನಾತೆ ಕೊಡೆ ಅಂಚ ಅರ್ಧ ಸಾದಿಗೆ ಎತ್ನಾಗ ನನ್ನ ಫ್ರೆಂಡ್ ಎಲ್ಲ ಲಾಗ್ ಮಲ್ತು ದೊಲಿಯತ್ತ ಅಂದು ಇತ್ತೆ ಮಲ್ಪ ಲಾಗ್ ಪಂಡಲು. ಸೊ ಐಕದು ಮಂತುಜಲು. ಸೊ ಬುಕ್ಕದ ಈಗ ಮನ್ಪ ಬಂದು ಸೊ ಕೊಡೆ ಅನ್ ಮಂತುಜಿ ಅಂಚ ಇನ್ನಿ ಮಲ್ಪಗ ಬಂದಾಂಡು. ಸೊ ಅಂಚ ಎಂಕ್ಲೈತೆ ಕ್ಲಾಸ್ಲೆಜ್ಜಿ ಎಂಗೆ ಈತ ರಜೆ ಉಂಡು ಸತ್ಯೋಗ್ಲ ಗೊತ್ತಿದ್ದು ನೋಡತ್ತೆ. ಏನು ಲಾಂಡೊಂಜಿ ಅಂಗಡಿಡು ಬೇಲೆಗೆ ಸೇರೊಂದು ದಯಪಂಡ ಏನು ಫೈನಲ್ ಇಯರ್ದ ಫೀಸ್ ಕಟ್ಟಾರಾಗ ಎಲ್ಲ ಹೆಲ್ಪ್ ಆದ್ವು. ಸೊ ಹೆಂಗೆ ಗೊತ್ತಿಜಾನೆ ಏನು 15 ದಿನ ರಜೆ ಇಪ್ಪುನೆ ಅಂತಿತ್ತೆ. ಸೊ ಇದು ಒಂಜರ ತಿಂಗಳು ಅಂಡದನ್ನ ರಜೆ ತಿಕ್ಕದು. ಸೊ ಹೆಂಗೆ ಈತ ದಿನ ರಜೆ ಅಂತ ಗೊತ್ತಿತ್ತು ಗ್ಯಾರಂಟಿ ಅನು ಲಾಂಡ ಅಂಗಡಿಡು ಸೇರೊಂದ್ವೆ. ನಾನು ಪಂಡ್ರ ಹಬ್ಬಜಿ ಪಂಡ ಶುರು ಅವು ಪಂಡ ಕೌನ್ಸ್ಲಿಂಗ್ ಇತ್ತೆ ಶುರು ಆಯ್ನಾತಿಗೆ. ಸೊ ಅಕ್ಲೆಗೆ ಅದ ಡ್ಯೂಟಿಗೆ ಬರ್ರ ಇಜ್ಜಿಂದ ಅದನ್ನು ಪಂಡಿರು ಕೊಡೆ ಮ್ಯಾಮ್ ಅಂಚ ಇನ್ನಿ ಕ್ಲಾಸ್ ಇಜ್ಜಿ. ಸೊ ಮೆಸೇಜ್ ಪಾಡ್ತಿಜ್ಜಂಡು ಅಂಚ ನಾನು ಎಲ್ಲ ಅಂಚೆ ಸ್ಪೆಷಲ್ ಕ್ಲಾಸ್ ಮತ್ತದಿತ್ತವನು ಇರೋದನ್ನ ಇತ್ತೆ ರಜೆ ಆಯ್ತಾ. ಸೊ ಅಂಚ ಐತೆ ಬಾಕಿದ ಪ್ರೈವೇಟ್ ಕಾಲೇಜ್ ಮತ್ತು ಕ್ಲಾಸ್ ಆವೊಂದುಂಡು ಇಂಕ್ಲಿಗೆ ಮಾತ್ರ ಕ್ಲಾಸ್ ಆವೊಂದೇ ಇಪ್ಪುನ. ಸೊ ಕೆಲವುದಕ್ಲೆ ಐತೆ ನೆನಪಿರಿ ಮಲ್ಲದು ಶಾಲೆಗೆ ಕಾಲೇಜಿಗೆ ಕಂಡುಗಟ್ಟೋನ ಬಂದು. ಸೊ ಹತ್ತು ಕೌನ್ಸ್ಲಿಂಗ್ ಇಪ್ಪು ನಡೆದಾರೆ ಇಂಕ್ಲಿಗೆ ಒಂಚೂರು ರಜೆ ಅಂಚ ಬುಕ್ಕ ಅದದು ಬಂಡ ರೆಡ್ ಸುರುಳಿ ಬೊಗೊಂತೀರಮ್ಮ ಇಲ್ಲಿ ನೀನಿಂತ ತರಕದಿಕ್ಕ ವಯಸ್ಸು ರೆಡ್ ಸುರುಳಿ ಪೂ ಅಮ್ಮ ಕೊಂತೀರು. ಅಮ್ಮ ತೋಟ ಹೋಗಿ ಬರ್ತೀರು ಇನ್ನು ಬೇಲೆ ಇನ್ನೇನು ಚೂರು ಲೇಟ್ ಅಂಡಿ ಇನ್ನಿಲ್ಲ. ಒಂಚೂರು ದೀರ್ಘ ಅಮ್ಮ ಬಡ ಪೂ ಪರಿಮಳ ಅಂತೂ ಹೆಂಗೆ ಮಸ್ತ್ ಇಷ್ಟ ಈ ಸುರುಳಿ ಪೂದ ಪರಿಮಳ ಅಂಚ ತುಗ ನಾನು ಲಾಗ್ ಕಂಟಿನ್ಯೂ ಅನ್ಬೇಕು ಕಜ್ಜಿ ಮತ್ತು ಕೊಡದವೆ ಉಂಡು. ಸೊ ಇನ್ನು ಕಜ್ಜಿ ಮನ್ಪೊಡೊಂದಿಜ್ಜಿ ದಯ ಬಂಡ ಕೊಡೆ ಎಂಗ್ಲ ನೈಟ್ ಕಜ್ಜಿ ಮನ್ಪನ ನೈಟ್ ಎಂಕ್ಲಿಗೆ ಆಪಿದಿಲ್ಲದಾಗ ಕೊಡ್ದ ಕಜ್ಜಿ ಕೊರಿಯರು ಬಂಡ ಆಪಿದಿಲ್ಲದ ಏನ ಬರ್ಡೇ ಕೊಡೆ ಅಂಚ ಅಕ್ಲಿಗೆ ಗಮ್ಮತ್ತು ಮಂದಿತ್ತೀರು ಪಾಯಸ ಬುಕ್ಕ ಕೊಡ್ದ ಕಜ್ಜಿ ಕೊಡ್ದಿತ್ತೀರು. ಸೊ ಐನೇ ತಿಂದನ ಬುಕ್ಕ ಎಂಕ್ಲ ವೆಜ್ ಕಜ್ಜಿ ಪಲ್ಯ ಉಂಡು. ಬುಕ್ಕ ಎಂಕ್ಲ ಅದು ನಾನ್ ವೆಜ್ ಮನ್ಪನ ಭಾರಿ ಕಮ್ಮಿ ತಿಂಗೊಳ್ಡು ರಂಚನೆ ಕೊಂತಾರನ ಬುಕ್ಕ ಯಾರೋ ಇಂಕ ಕಮೆಂಟ್ ಮಂತಿತ್ತೇರು. ಸೊ ನಾನ್ ವೆಜ್ ಅದನ್ನು ರೆಸಿಪಿ ಮನ್ಪ್ಲೆ ಬಂದು ಫಸ್ಟಿಗೆ ಅನ್ನ ಕೋರಿದ ಗಜ್ಜಿ ಮನ್ಪನೆ ಮನ್ಪೆ ಬಟ್ ಅವು ಟೇಸ್ಟ್ ಆದಿಪ್ಪುಂಡತ. ಸೊ ಇತ್ತೆ ನಮ್ಮ ಪಿರಾವದಾಗ್ಲು ಮತ್ತು ಮಲ್ತೊಂದಿತ್ತಾರತ್ತ ಕಜ್ಜಿಪು ಆ ಟೈಪ್ ಏನು ಮನ್ಪೆ. ಸೊ ನಿಖಲ್ ತೂಲೆ ಏಪ ಒಂಜಿ ನಾನು ಒಂಜಿ ವಾರಡು ಕೋರಿ ಕೊಂತಾರೆ ಇಪ್ಪು ಗೊತ್ತುಜಿ ಒಂಜಿ ತಿಂಗಳ ಒಂದು ಹೊತ್ತುನ ಕೋರಿ ಕೊಂತಾರಂದೆ. ಸೊ ಯಾನನ್ನ ಮೊರನೆ ಅಜ್ಜಿಲಾಗ ಬೋನಾಗ ಅಲ್ಪ 4 ದಿನ ತಿಂತೆ ಅಮ್ಮ ದಿನ ಅಂದೆ ಒಂಜಿ ತಿಂಗಳೇ ಕರಿಂಡು ಕೋಡೆ ತಿಂದಿರು ಅಂಚ ಬುಕ್ಕ ಅಮ್ಮ ಈ ಟೈಸನ್ ಕೋರಿ ಬರಮಲ್ಲದ ಅವು ತಿನ್ಪಿಚಿರು ಅಕ್ಲಿಗೆ ಅಪ್ಪದ ಎಲ್ಲದಾಗ್ಲಿ ಕೊಂತಾರ ಇನ್ನದ. ಸೊ ಅಂಚ ಅಮ್ಮ ಇನ್ನು ಮತ್ತೆ ಕಮ್ಮಿ ತಿನ್ಪು ಉರ್ದ ಕೋರಿ ಎಲ್ಲ ಚೂರು ಚೂರು ತಿನ್ಪಿರು ಬ್ರಾಯ್ಲರ್ ಇಂಕ್ಲ ಕೊಂತಾರನ ಅಂಚ ಅಂಚ ಏಪಲ್ಲ ಕೋರಿ ಕೊಂತಾನೆ ನಾನು ಖಂಡಿತ ದೋರೆ ಕೋರಿದ ಕಜಿಪ್ಪದ ಒಂಜಿದ ಅದನ್ನು ರೆಸಿಪಿ ಮನ್ಪೆ. ಸೊ ಪಂದಿತ್ತಿರು ಕೋಡೆ ಬುಕ್ಕ ಹೆಂಗೆ ಮಸ್ತ್ ಜನ ಪಂತಿರು ನಲ್ಲ ಏನು ಮಂತುಜಿ ಚಾಲೆಂಜ್ ಅವು ಒಂದು ಮತ. ಸೊ ಮನ್ಪೆ ತುಕ ಅಂಚ ಮನ್ಪೆ ಅನ್ಪೆ ಅಂದೆ ಒಂದೊಂದಿಲ್ಲ ಇದೆ ಮಟ್ಟ ಮಂತನಿಜ್ಜಿ. ಸೊ ತುಕ ಟ್ರೈ ಮಂತೊಂದಿಪ್ಪೇನೆ ಟ್ರೈ ಮನ್ಪೆ ಓಕೆ ಲಾಗನ ಕಂಟಿನ್ಯೂ ಮನ್ಪಿತನಮ್ಮ. ಸೊ ಇನ್ನಿ ತೋಟ ಪಾರಿಜ್ಜಿದೆ ಬಣ್ಣ ಅಮ್ಮ ಓದು ಬತ್ತಿರು ಅಂಚ ಬುಕ್ಕ ಮಿನಿ ಬಯ್ಯಂಗ ಹೊಲಾಂಡ ಪೋಡುಂದಂಡ ಎನ್ನೋರ ಪೋನಿಪ್ಪೆ ತೋಟಕ್ಕೆ ಬರ್ಸ ಮಿನಿ ಬತ್ತನ ಅಮ್ಮ ತೋಟಗೆ ಹೂವಂಡ ಆರ್ನ ಬಿರಾವರ ಪೋದವರ ಬರ್ಕೊಂಡು. ಸೊ ಅಂಚ ಹೊಲಾಂಡ ಬರ್ಸ ಹತ್ತಂಡ ದಾರ ಇವತ್ತರ ಪೋದು ಸೀದಾ ಬರ್ಪ ಅಂಚ ಬರ್ಸ ಬತ್ತನವರ ಪೋದು ಬರ್ತಾನೆ ನಮ್ಮ ತೋಟಗೆ ಅಂಚ ಇತ್ತೆ ನಮ್ಮ ಇಲ್ಲಡಿದದಲ್ಲ ವಿಡಿಯೋ ಮನ್ಪಕ ಬುಕ್ಕ ಅವರ ಪೇಟಿಗೆ ಅವರ ಪಾರಿತ್ರ ಅಮ್ಮನ ಶುಗರ್ದ ಮಾತ್ರೆ ಕಮ್ಮಿ ಎಂದು ಇಜ್ಜಿ ಮುಗಿದು ನನ್ನ ಇತ್ತೀರ ಅಂಚ ಅವರ ಪೇಟಿಗೆ ಪರಂಡು ಬಯ್ಯಾಗ ಮಿನಿ ಪೋಪುನ ಬರ್ಸಿದ ಜನ ಅಲ್ಲೇ ಪೋಪುನ ಅಂಚ ಆ ವಿಡಿಯೋ ಕಂಟಿನ್ಯೂ ಮನ್ಪುಗ ಯಾಗೈಸಂದೆ ಇಂಥದ್ದೆಲ್ಲ ಇತ್ತೆ ಅವೊಂದುಂಡತಿ ಎತ್ತು ಇತ್ತಿನ ಪಂಡ ನಮ್ಮಲ್ಪ ಹಬ್ಬಂತಿಗೆ ಇತ್ತೆ ಪೂರ ಒಂದು ಅರಿತೇ ಬೋದುಂಡು. ಸೊ ಅದಿಜ್ಜಿ ಈತೆ ಆತಂತಲಿ ಓ ಮುಲ್ಪೊಂಜಿ 4 ಇಂಡು. ಸೊ ಯಾನು ಇಲ್ಲದ ಬೆತ್ತಡಿಲ್ಲ ಒಂದು ಅಮ್ಮ ಇಲ್ಲದ ಬೆತ್ತಡಿ ಬರ ಪೂದೈನ ಇರ್ತಾನ ಅಂಚ ಅವು ಮತ್ತೆ ಆಪಿದಿಲ್ಲದಕ್ಲ ಬಾರೆ. ಸೊ ಇಂಕ್ಲ ಅಲ್ಪ ಬಾರೆಜ್ಜಿ ದೋಸೆಗೆ ಬಡನಕ್ಕೆ ಮುಕ್ಲ ಒಂಜೊಂಜಿ ಇಂಚು ಸೈಡ್ ಹಿಡ್ದು ದೋಸೆ ಮೈಪನಾಗ ಎಣ್ಣೆ ಬುಚ್ಚಿರ ಬೋಟಪ್ಪನತ್ತ. ಸೊ ಇಂಚು ಸೈಡ್ ಬತ್ತು ನೀನು ಬರ ಇಂಕ್ಲ ಕೊಯ್ಪ ಇಜ್ಜ ನಾವು ಮಾಡುಗು ಬರ ಬಗ್ಗುನ ಇಂಕ್ಲ. ಸೊ ಒಂದು ಗೋಡೆ ಎತ್ತಲಿ ಇಂಕ್ಲ. ಸೊ ಒಂದು ತುಲಿಂದ ಇಂಕ್ಲ ಗೋಡೆ ಪಿರೋ ಸೈಡ್ ಅಂಚ
ಬುಕ್ಕದಾದ ಪಂಡ ಹಬ್ಬಂತಿಗೆದ ವಿಷಯ ನಮ್ಮ ಅಪ್ಪಗ ಪಂಡ ಯಾನು ಇರ್ಲಿರ್ತಿ ಮುಲ್ಪ ಜನ ಅಜ್ಜಿಲಡಿತ್ತೆ. ಸೊ ಯಾನೊಂಜಿ ಅಂಗನವಾಡಿ ಪೋಪುನ ಒಂಜಿ ಟೈಮ್ ಉಂಡು. ಸೊ ಅಮ್ಮ ಒಂಜಿ ತಡ್ಪೆಡು ರಡ್ಡು ಮುಜ್ಜಿ ತಡ್ಪೆ ಫುಲ್ ಹಬ್ಬಂತಿಗಿನ ಕಟ್ಟದು. ಅಮ್ಮ ಅವಕ್ಕೆ ಆಪೆತಿಲಿಟ್ಟು ಒಂಜಿ ಅಕ್ಕ ಇತ್ತಿರೋ ಮೊರನೆ ಒಂಜಿ ಲಾಗುಡು ಇಲ್ಲಾಗ ಬತ್ತಿತ್ತಿರು. ಸೊ ಅಕ್ಲು ಬತ್ತದು ಹಬ್ಬಂತಿಗಿನ ದೇವಸ್ಥಾನಕ್ಕೆ ಮಾರೊಂದಿತ್ತಿರು ಪಂಡ ಕಾಸುಗದ ಅದಿಗಂದು ಗೊತ್ತಿದ್ದಿ. ಬಟ್ ಅಮ್ಮ ಪಂಡ ಒಯ್ತಿರು ಅಪ್ಪಗ ಆತು ಹಬ್ಬಂತಿಗೆ ಒಂದಿತ್ತು ಪಂಡ ಒಯ್ತಿರು. ಸೊ ಒಂಜಿ ತಡ್ಪೆ ಗೊತ್ತುಂಡತ್ತ. ಸೊ ಇಟ್ಟು ಇಂಚೆ ರೌಂಡ್ ಮಲ್ತದೆ. ಈ ಘಟ್ಟದಾಗ್ಲು ಮತ್ತು ಮಸ್ತ್ ತೊಂದಿರತ್ತ. ಘಟ್ಟದಾಗ್ಲಿ ಇರಲ್ಲ ತುಂಡೆ ನನಗೆ ಗಿಡಪ್ಪಿರು ಘಟ್ಟದಾಗ್ಲಿ ಗಂಡ ಇದು ಕೋಪ ಅರ್ಪಣೆ ಮಾಡ್ತಿರು. ಓ ದೇವರೇ ಗುಡ್ಕೊಂಡು. ಸೊ ಅಂಚ ತಡಪೆ ಅಮ್ಮ ಬುಕ್ಕಾರು ಕಟ್ಟದು ಮಾರೊಂದಿತ್ತಿರಿಗೆ. ಸೊ ಪನ್ಪೆದಿರಮ್ಮ ಅಂಚ ಇತ್ತೆ ಆ ಪೂದಿ ಆತ ಅರಿತುಕೊಂಡು ಮುಲ್ಪ ಇಜ್ಜಿ ಅಲ್ಪೊಂಜಿ ನಾಲೆಯಿಂದ ಇಂಡು ಅವು ಬುಂಡ ಮುಲ್ಪ ಅಂಚ ರಡ್ಡದ ಇಂಡು ಆತೆ ಬೆತ್ತದ ಆಲಿಜ್ಜಿ ಪೂದ ಇತ್ತೆ ಫುಲ್ ಅರಿತುಂಡು. ಸೊ ಅರಿತನ ಪಂಡ ಹೌದದ ಅವು ಇಜ್ಜಂದೆ ಆತನ ಪಂಡ ಆತಿತ್ತು ನಾವು ದಾಲಿಜ್ಜಿತ್ತೆ ಉಂಡು ಅಂಚ ಐತೆ ವನಸದವ್ರ ರಪ್ಪ ಪೇಟೆ ಬೋಡು ಟಿ ವಿ ದಿಟ್ಟು ಇಂತಂದ್ರೆ ಅವಾಗ ಟಿ ವಿನೇ ಊತು ಬಾಕಿ ಗುಡುಪುಲ ಬರೋದು ನಾನು ಟಿ ವಿ ದಿಟ್ಟು ರಪ್ಪಜಿ ಅಂಚ ಮುರಾಣಿಯವ್ರ ರಿಪೇರಿ ಏನಾತಿ ಪಂಡ ಅವು ಬರ್ಸದ ನೀರು ಬೋತು ಚಂಡಿ ಆದಿತ್ತಂಡು ಅಂಚ ಒಂದು ಸೆಟ್ ಆಫ್ ಬಾಕ್ಸ್ ಪೋದಿತ್ತಂಡು ಅಂಚ ಇನ್ನು ರಿಪೇರಿ ಮನ್ಪೆರಾಗ ಇದು 2,500 ಅದನ್ನು. ಬಟ್ ಆಜಿ ತಿಂಗೊಳ್ದವ ಅದನ್ನು ಫ್ರೀ ರೀಚಾರ್ಜ್ ಬತ್ತಂಡು. ಸೊ ಅಂಚ ಸೊ ಫೇಸ್ ಹತ್ತು ಕ್ಲಿಯರ್ ಬರೋದಿಜ್ಜಿ ತುಂಬ ಫುಲ್ ಹಾಕೊಂಡುಂಡಿತ್ತೆ 2 ದಿನ ಉಂಡು ಬರ್ಸಿಜ್ಜಿ ಅಂದರೆ ಇನ್ನು ಜೋರು ಬರುಂದು ನಿಂಗೆ ಫುಲ್ ಶೆಕ್ಕೆಲ್ಲ ಒಂದುಂಡು ಅಂಚ ವೀಡಿಯೋ ಕಂಟಿನ್ಯೂ ಅನ್ಪೆ ವನಸ ಹೊಡತಿ ಬಲೆ ನಮ್ಮ ಒಂದ್ಸ ಬಗ ಇಲ್ಲಿ ಅಮ್ಮ ಕನಕ ಹೊಟ್ಟೆ ಹಿಡ್ದು ಕನಕ ಬರ್ತಾರೋ ಒಂದ್ರಲ್ಲಿ ನಾನು ನೈಟಿಗೆ ಎಂಕ್ಲೆ ದೂರ ಆತ ಜನ ಇಲ್ಲದಲ್ಲ ಕನಕ ಹೊಡ್ಡು ದಾಯ್ದ ಗೈಸಲ್ಲಿ ಅಮ್ಮ ಕಲ್ಲನ್ನು ಪುರ ಭೂಮಿದು ಲೈಮ್ ಅಂತ ಒಂದಲೇರು ದಾಯಿ ಗೊತ್ತಾ ಡಂಕದ ಬುರಿಯರಲ್ಲಿ ಅದ. ಸೊ ಐಕೆ ಅಣ್ಣ ಮುಟ್ಟಿ ಅದ ಮುಟ್ಟಿಜ್ಜಿ ನಮ್ಮಲ್ಲ ಐಕ್ ಕಲ್ಲಿಟ್ಟು ಅತಿ ಅಜ್ಜಿಲಡಂಡ ಮುಟ್ಟಿ ಮತ್ತೆ ಉಂಡು ಇಪ್ಪ ಮುಟ್ಟಿಲಂಜಿ ದಾಳಿಜ್ಜಿ ಏತ್ ಕಲ್ಲುಂಡು ಗೊತ್ತು ನಿಂಗ್ಲ ಜಾಲ್ಡ್ ತಿಳಿ ಇಲ್ಲಿ ಏತ್ ಕಲ್ಲುಂಡು ನಮ್ಮ ಜಾಲ್ಡ್ ಇದ್ದಿದ್ದು ಮಲ್ಲ ಕಲ್ಲು ಮಸ್ತ್ ಇತ್ತೇನೆ ಇರ್ತಲ್ಲ. ಕೆಲವುದೇನು ಲಕ್ಕದೇರಮ್ಮ ಕರಿ ಸರ್ತಿ ಈ ಸರ್ತಿ ಗುದ್ದೊಂದಿಲ್ಲೇರು ಲಕ್ಕ ಕೆಲವು ಪೊಡಿ ಆಪುಂಡು ಕಲ್ಲು ಕೆಲವು ಭೂಮಿದೆಲ್ಲ ಇವು ಆಪುಂಡು ತಟ್ಟ ಆಪುಂಡು ಇಲ್ಲೇ ಅವತ್ತಲ್ಲಿ ಸಮ ಉಂಡು. ಡಂಕದ ಮೂರುಂಡ ಮೂಕೊಂಸೊಂಡಿಪ್ಪಂದು ಯಾವ ಬಡಿಯಾಂಡು ചെറു ലൈവ് ഉണ്ടാകും. ಗೈಸ್ ಪರ್ಸಂಚ ಉಡ್ಡುತ್ತುಂಡು ತುಲಿ ಮೋಡ ಕವಿದ ವಾತಾವರಣ ಸೃಷ್ಟಿಯಾಗಿದೆ. ಇಲ್ಲಿ ಇತ್ತಂಜಿ ಜಡಿ ಕುಟ್ಟ ಬಳ್ಳ ಬರ್ಕೊಂಡು ಗುಡ್ಗೊಂದುಂಡು ದಾದಾಲ ಒಂಜಿ ತೋಜುನ ನಿಗ್ಲಿಗೆ ಓ ಅಂಡ ಒಂಜಿ ರೂಪ ಆಕಾಶಟ್ ಕೆಲವು ಸರ್ತಿ ಕೆಲವೊಂಜಿ ಇಂದು ಮತ್ತು ತೋಜುಂಡು ತಾಯ್ಕ ಪಂದ ದಾದ ತೋಜುಂಡು ದಾಲ ತೋಜಿ ಒಂಜಿ ಕಾಗೆ ಅತ್ತು ನರಮಣಿ ನರಮಣಿ ಅದಿಪ್ಪು ಗೊತ್ತುಜಿ ಆತ ತೋಜುಂಡು ಹೆಂಗೆ ದಾಲ ತೋಜುಂಡು ಅಂಚಿ ಬೊಲ್ಡೆಂಡು ಮೂಲು ಮಾತ್ರ ಮುಗಾಲು ಮೋಡ ಕವಿದ ವಾತಾವರಣ ಅಂಚಿಲ ಬೊಲ್ಡೆಂಡು ಮೂಲು ನಡು ಮಾತ್ರ ಎಗ್ಲ ಇಲ್ಲದ ಮಿತ್ತು ಮಾತ್ರ ಮೋಡೆಪ್ನ ಅಲ್ಲ ಬೊಲ್ಡೆ ಅಲ್ಲಲ್ಲ ಬೊಲ್ಡೆ ಅಂಚಿಲ ಬೊಲ್ಡೆ ಅಂಚಿಲ ಬೊಲ್ಡೆ ಓ ಅಂಚಿ ಎಂಕಲ್ಲ ಇಲ್ಲದ ಮಿತ್ತು ಮಾತ್ರ ಬರ್ತಾರ ಪುನಃ ಅದಮ್ಮ ಅಯ್ಯೋ ದೇರೆ ಹಾಂ ಓಜು ನಂದು
ಇಜ್ಜಿ ಅಲ್ಲಿ ಬಳ್ಡೆ ಅಲ್ಲಿ ಬಳ್ಡೆ ಅಲ್ಲಿ ಬಳ್ಡೆ ಅಲ್ಲಿ ಬಳ್ಡೆ ಅಲ್ಲಿ ಬಳ್ಡೆ ಫುಲ್ ಬಳ್ಡೆ ಎಂಕ್ಲಿಲ್ಲದ ಮಿತ್ತು ಮಾತ್ರ ಕತ್ತಲೆ ಬರ್ಪುಂಡು ಮಾತ್ರ ಇಡೀಕ ಅಂಚೆ ತೋಜುನ ಇತ್ತೆ ನಮಕ್ ಸೂರ್ಯ ಈ ತೆಲ್ಯ ತೋಜುನ ಚಂದ್ರ ಈ ತೆಲ್ಯ ತೋಜುನ ಏತು ಮಲ್ಲೆಜ್ಜಿ ಕಬ ಆಕಾಶ ಏತು ಮಲ್ಲೆ ಬಂದು ಆತ ಆಕಾಶ ಏತು ಭೂಮಿದಾದೇ ಆಗಲ್ಲ ಇಪ್ಪುಂದಪ್ಪುಂಡು ಆತ ನಮ್ಮ ಬೆಂಡು ಮಾತ್ರ ಎತ್ತದು ತೆಕ್ಕೊಂತೇರು ಇಂದತ್ತುಜಿ ಒಂಚ ಗುಡ್ಗೊಂದುಂಡು ಎಲ್ಲೆಡು ಮಿಂಚೊಂದುಂಡು ಪನಿ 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 ಬೂರೊಂದುಂಡು ಬರ್ಸದ ಪನಿ ಅಂಚ ಕೋಡೆಜ್ಜಂಡು ಇನಿ ಮಧ್ಯಾಹ್ನ ಮುಟ್ಟಿಜ್ಜಂಡು ಬರ್ಸ ಸೊ ಬಯ್ಯ ನಗರ ಬುಂಡೆ ಯಾರು ಅತಿ ಸೊ ಯಾನೆ ಕಡೆ ಬಂದಿದ್ದೆ ವನಸ ಅನ್ಕೊಂಡು ಬಂದು ಸೊ ವನಸ ಹತ್ತಜಿ ನನ್ನೆಲ್ಲ ಎನ್ನ ದೇವಣ್ಣೇನೆ ಕಡೆ ರೊಟ್ಟಿ ತಿಂದ ಒಂಚೆ ಬಡ ಇಜ್ಜಿ ಬೊಳ್ಪುಗೂ ಮೂಜಿ ರೊಟ್ಟಿ ಅದ ನಿಂತೆ ಐದಕ್ಕೆ ಬುಕ್ಕ ಒಂಜಿ ರೊಟ್ಟಿ ತಿಂದೆ ಸೊ ಬುಕ್ಕೋಡಿ ಬಡ ಒಪ್ಪನ ಇತ್ತೆ ಗಂಟೆ ಇತ್ತು ರಡ್ಡೆ ಮುಕ್ಕಾಲು ಗರಿ ಉಂಟು ಅಚ್ಚೆ ಇಂಕ ಟೈಮಿಂಗ್ಸ್ ಇಜ್ಜಿ ಉನ್ಪುನೇಕೆ ಇಂಕ ಹೆಂಗೆ ಕೋಡೆ ಮಧ್ಯಾಹ್ನ ಉಂತುನ್ನೇ ಇಜ್ಜಿ ಸೊ ಬಡ ಅಂಟ ಉನ್ಪುನ ಜನ ಇಜ್ಜಿ ಆತಿ ಮಳೆಯೋ ಮಳೆಯೋ ಪನಿಯೊಂದುಂಡು ತುಲೆ ಕೈಸಿ ಯಾನೆ ಕಾಡ್ದಿಂಚ ಪನ್ನೊಂದುಲ್ಲ ತಾ ಬರ್ಸ ಬರೋಂದುಂಡು ಬರ್ಸ ಒಡ್ಡುದುಂಡು ಐಕಮ್ಮ ಅಂಡು ನಿತ್ತಿರು ನಿನ್ನ ಬತ್ತರಗ ಬರ್ಸನೆ ಬಲಿತ್ತನು ಬಣ್ಣೊಂದು ಬರ್ಸನೆ ಇಜ್ಜಿ ಇಂದು ಎಂಚ ಪನಿ ಒಂದುಂಡು ಆತಿ ಒಂದು ಮೋಡ ಎಂಚುಂಡು ಬಂಡ ಐತೆ ಒಂಜಿ ಮಲ್ಲ ರಣ್ಣ ಬುಳ್ಳ ಬರ್ಲೇಕೊಂಡು ಸೊ ಇತ್ತೆ ರಣ್ಣ ಬುಳ್ಳೆಲ್ಲ ದುಚ್ಚಿದ ಆಲಿಜಿ ಬತ್ತನೆ ಮೆಲ್ಲ ಬರೋಂದುಂಡು ಎಂಚ ಬರ್ಸ ಬಂದಮೇಲೆ ನಾನು ನಿಮಗೆ ಬರ್ಸವನ್ನು ತೋರಿಸ್ತೇನೆ. ಬರ್ಸವನ್ನು ನೋಡದವರಿದ್ದಾರೆ ಈ ಒಂದು ಟೈಮಲ್ಲಿ. ಗೈಸ್ ವನಸು ಕುಲ್ಲುದೆ ಮುಂಚಿಂಡು ಅಳ್ದುಕ್ಕ ಪೀರೆ ಗಜಿಪುಂಡು. ಸೊ ಏನು ವನಸಾದ ನಿಕ್ಲೆ ತಿಕ್ಕುವೆ. ಓಕೆ ಬಾಯ್ ಗೈಸ್. ಅಮ್ಮ ಪನ್ಲೆಕ್ಕನೆ ಅಂಟು ನೀನು ಬತ್ತರಗ ಬರ್ಸನೆ ಬಲ್ತೀನಿ ಬಂದು. ಸೊ ಅಂಚನೆ ಬರ್ಸ ಬತ್ತುನ್ನೆಜ್ಜಿ ನಾಲು ಪನಿ ಉಂಡು ಮುಕ್ಕ ಪೋಯಿನ ಬರ್ಸ ಬತ್ತುನ್ನೆಜ್ಜಿ. ಸೊ ಆಂಡೆ ಬತ್ತುಂಡೆ ಅಂಚ ಎಕ್ಕಟು ಏನು ಪನ್ನ ಬರ್ಸ ಆಯ್ತು ಎಕ್ಕಟೇನು ಪಂಡೆತ ಆಯ್ದೊಕ್ಕ ಬರ್ಸನೆ ಆಗ್ತದೆ ಇತ್ತೆಲಂಚನೆ ತೆಲ್ಲಿಡು ಪನಿ ಒಂದುಂಡು. ಸೊ ಏನು ಬತ್ತುಂಡ ಸಣ್ಣಗ ಸೀದಾ ಪೋಪುಂಡು ಬರ್ಸ ಅಂಚ ಯಾನು ಪೇಟೆಗೆ ಪೋಡು ಉನ್ನೆನ್ ತೋಯ್ತೆ. ಸೊ ಮೆಡಿಕಲ್ ನಾಲರೆ ನನಗೆ ಬಂದಾಪುಂಡು ಪನಿ ಒಂದಿತ್ತು ತಾ ಬುಕ್ಕ ಬೋರ ಒಂದಿತ್ತು ಬುಕ್ಕ ರಗಳ್ಳೆ ಆಪುಂಡು ಬರ್ಸ ಅವಲಂಡು ಜೋರು ಬತ್ತನ ಪೋಯಾರ ಅಂಚ ಅದು ಅಮ್ಮಡ ಪಂಡೆ ಎಲೆ ಬೊಲ್ಪು ಪೋಪೆ ಅಂದು. ಸೊ ಒಂಚೂರು ನೆರಡಿಕ್ಕಂಡು ನನ್ನ ಎಲೆ ಬೊಲ್ಪು ಪೋಪುನ ಅಂಚ ಇನ್ನಿ ಬೊಲ್ಪು ಎಲ್ಲೇ ಕಾಲೇಜ್ ಇತ್ತಲ್ಲ ಕಾಲೇಜ್ ಇರ್ತು ಬನ್ನ ರೂಪಾಯಿ ಅಂಚ ಬುಕ್ಕ ಎಂಕ್ ಪೇಟೆ ಪೋಯರುಂಡು ಅವು ಒಂದು ಬಂದಿತ್ತೆ ಅವು ಉಲ್ಲ ಪೋಯರ್ಲ ಇದ್ದಿದ್ದಲ್ಲ ವಿಡಿಯೋ ಅನ್ಪೇರ ಇಜ್ಜಿ. ಸೊ ಎಲ್ಲೇ ತುಕ್ಕ ಎಲ್ಲೇ ಲಾಗ್ ಮಲ್ಪೇರ ಆಪುಂಡ ತುಕ್ಕ ಬುಕ್ಕ ಐತೆ ಮೆಣಸಿನ್ಕಾಯಿ ಬಜ್ಜಿ ಮನ್ಪೊಡು ಪಂಡ ಮುಂಚಿಕಾಯಿ ಪೊಡು. ಸೊ ಮುಂಚಿಕಾಯ್ತದು ನಿಕ್ಲೆಗ್ ತಿಕ್ವೆ ಪಂಡ ಒಂಚೂರು ನಿಕ್ಲೆಗ್ ನನ್ಪವಡು ಚೂರು ಬಾಯಡು ಮತ್ತು ನೀರು ಕೊಂತರಡು ಅತ್ ಬಾಯಡು ಚೂರು ನೀರು ಬರ್ಪವಡು. ಸೊ ಐಕಾದು ಯಾನು ಮುಂಚಿಕಾಯ್ದು ತಿನ್ನಾಗ ನಿಕ್ಲೆಗ್ ತಿಕ್ವೆ. ಓಕೆ ಎಂಡು ಮುಟ್ಟ ತೂಲೆ ತೂವಂದಿ ಪುರ್ಚಿ. ಓಕೆ ಬಾಯ್. ಯಾ ಗೈಸ್ ಬರ್ಸ ಬರೋಂದುಂಡು ತುಲೆ ಎಕಡೆ ಬತ್ತುಜಿ ಎಕಡೆ ಬೇತೆ ಸೈಡ್ ಬತ್ತನಿಗೆ ನಮ್ಮ ಊರುಡೆ ಬೇತೆ ತಿಕ್ಕಡು ನಮ್ಮಲ್ಪ ಬತ್ತುಜಿ. ಸೊ ಏನು ಪನ್ನೆಗೆ ತಿಪ್ಪೋ ಬಲ್ತಿನ ಅಮ್ಮ ಪನ್ನ ಸತ್ಯ. ಯಾ ಗೈಸ್ ರೆಡಿ ಅಂಡು ಮಿರ್ಚಿ ಬೋಂಡ ಮಿರ್ಚಿ ಬಜ್ಜಿ ದಾದ ಪಂಡ ಮತ್ತೆ ಅವೊಂದು ಉಂಡಾತಿ. ಸೊ ಒಂಜಿ ಸರ್ತಿದ್ದೆ ಅನ್ಕೊಂತೆ. ಸೊ ಪಕ್ಕ ಲಾಗ್ ಎಂಡ್ ಮನ್ಪಕ ಬಂದಾಂಡು. ಸೊ ಒಂಚ ಕತ್ತರ್ಲಾಂಡು ಜಾ ಸೊ ಎಂಚ ಆತನ ಬಂದು ಸೋಕಾತಂಡು ಉಪ್ಪು ಖಾರ ಮತ್ತು ಸರಿ ಆತಂಡು. ಸೊ ಖಾರದ ಪುಡಿಯಲ್ಲಿ ಚೂರು ಪಡಿ ಅಂಚ ಸೋಕಾತಂಡು. ಓಕೆ ಗೈಸ್ ಇನ್ನಿತ್ತ ಈ ಒಂದು ವೀಡಿಯೋ ನೀಡಿಗೆ ಮತ್ತೊಂದು ವೀಡಿಯೋ ಎಲ್ಲ ನಿಮಗೆ ಇಷ್ಟ ಆಗಿತ್ತು ಒಂಜಿ ಲೈಕ್ ಮನ್ಪಲೆ ಅಂಚನೆ ಸಬ್ಸ್ಕ್ರೈಬ್ ಮನ್ಪಂದ ಸಬ್ಸ್ಕ್ರೈಬ್ ಮನ್ಪಲೆ ಇನ್ನಿತ್ತ ಒಂಜಿ ಸಿಂಪಲ್ ಲಾಗ್ ಬೋರಾದಿತ್ತನ ಸಾರಿ. ಓಕೆ ಗೈಸ್ ಲಾಗ್ ನೀಡಿಗೆ ಮತ್ತೊಂದು ಓಕೆ ಟೇಕ್ ಕೇರ್ ಬಾಯ್.